ನಾಲ್ಕು ಗಂಟೆದ walking and street video snap ಮಾಡ್ತೀವಿ. ಈ ಬೈದ ಮುಟ್ಟೊಂಜಿ ವಾಕ್ ಒಂಜಿ ಫೀಲಿಂಗ್ ಬೇತೆ. ಇತ್ತೆದ ಟೈಮ್ ಬಾರಿ ಖುಷಿ ಆಪುಂಡು. ಇತ್ತೆ ರಮದಾನದ ಮಂತ್, ಅಂಚಾದ್ ಆಫೀಸ್ ಲ ಇತ್ತೆ ಬೇಗ ಬಿಟ್ಟು 2 hours working day, working hour ಕಮ್ಮಿ ಆತುಂಡು. ಕಮ್ಮಿ ಬಯ್ಯ ಬತ್ತದ ಒಂಜಿ ವಾಕಿಂಗ್ ಪೋಪುನಾಗ ಪೋನಾಗ ಒಂಜಿ ಖುಷಿಯೇ ಬೇತೆ. ಈ ದಿನ ಎಂಕುಲು ದಿನಾಲ ಬನ್ನಗನೆ 8 ಗಂಟೆ ಕರಿಯುಡು. ಸೊ ಈ ಸನ್ ರೈಸ್, ಸನ್ಸೆಟ್ ಮಾತ ದಿಕ್ಕುಂಡು. ಸನ್ ರೈಸ್ ಕಾಂಡೆ ಆಫೀಸ್ ಪೋವೊಂದು ದಿಕ್ಕುಂಡು, ಸನ್ಸೆಟ್ ಇತ್ತೆ ಬನ್ನಗ ದಿಕ್ಕು. So it's nice to walk here. ಅವು ತೋಲಿ ತೂ ಡ್ರ್ಯಾಗನ್ ಮಾರ್ಟ್. ಈ ಡ್ರ್ಯಾಗನ್ ಮಾರ್ಟ್ ದಾದ ಬೋರ್ಡು ದಾದ ಇಜ್ಜಿ, ಪಾತ ಉಂಟು. ಪೋಂಡ ಉಲೆ ಪೋಣ ಗೊತ್ತಾಪು. ಇನ್ನು ಇಲ್ಲ ಕಟ್ಟಡ ಅಂಡ ಕಲ್ಲಡೆ ಪೋಂಡ ನಾನು ಮಾತ. ಸೊ ಯಾನಿತ ಒಂಜಿ ಪೆಪ್ ವಾಕಿಂಗ್ ಪೋಪುನ ಪ್ಲೇಸ್. ನಿಕ್ಲೆ ಒಂಜಿ ಬಾರಿ ಶೋಕುದ ವ್ಯೂ ದಿಕ್ಕುಂಡು. ಎಂಕ್ಲ ಫೇವರೇಟ್ ಸ್ಪಾಟ್ ಎನ್ನ. ನಟ್ಟೊಂದು ಪಾರ ಒಂಜಿ ಒಂಜಿ 10 15 ನಿಮಿಷ ಸಾದಿ ಉಂಡು ಪೋಯ್. ಮುಲ್ಪ ಕನ್ಸ್ಟ್ರಕ್ಷನ್ ವರ್ಕ್ ಆನಗ ಸೇಫ್ಟಿಗೆ ಮಸ್ತ್ ಇಂಪಾರ್ಟೆಂಟ್ ಕೊರ್ಪೇರು. ತೂವಲಿ ಒಂಜೊಂಜಿ ಸೈನ್ ಬೋರ್ಡ್ ಲ ಬಾರಿ ಶೋಕು ಅರೇಂಜ್ಮೆಂಟ್ ಮನ್ಪೇರು. ಬೇರೆ ದಾಲ ಪ್ರಾಬ್ಲಮ್ ಲೆಕ್ಕ ಮಸ್ತ್ ಸೇಫ್ಟಿ ಇಂಪಾರ್ಟೆಂಟ್ ಕೊರ್ಪೇರು. ಯಾನ್ ಉಪ್ಪುನ place dragon mart the main highway. ಈ ಗಾಡಿ ಪೋಪುನ ಪೆಟ್ಟೆತ್ತುಲೆಗೆ ಮೋರ್ ದ್ಯಾನ್ 120 ಉಂಡು. 10 ಸ್ಪೀಡ್ ಪೋನಗನೆ ಮಲ್ಲ ಸ್ಪೀಡ್. ನಮ್ಮ 120 ಎಲ್ಲಿ speed? More than 120 ಪೋಂಡ, ಆ ಲಿಮಿಟ್ ಕ್ರಾಸ್ ಆಂಡ ಊರು 400 ದಿರಮ್ ಫೈನ್. ಪಿನ್ನ 80,000, 90,000 ಮುಟ್ಟ ನೂಲ. ಲೈಸೆನ್ಸ್ ದೆತೊಂದಲ್ಲ ಇತ್ತೆ ದತ್ತಿ ಪಕ್ಕ ಡ್ರೈವಿಂಗ್ ಮನ್ಪುನಗಲ ನಾನು ಜಾಗ್ರತೆ ಉಪ್ಪು. So guys, be careful. ಜನ ಲೈಸೆನ್ಸ್ ಇಜ್ಜಿ. ಇಂಚಿನ ಮೂಲೊಂದು ಎಡ್ಡೆ ವ್ಯೂ ಲ ದಿಕ್ಕುಂಡು. ಪೋಯಿ ನಿಕ್ಲೆ ಆ ವ್ಯೂ ತೋಜಿಪಾವ. ಅಂಡ ಒಂಜಿ ಬಯ್ಯ ಒಂಜಿ ಸನ್ಸೆಟ್ ಆನಗ ಒಂಜಿ ವ್ಯೂ ದಿಕ್ಕುಂಡು. ಆ ವ್ಯೂಡ್ ಒಂಜಿ ಮನಸ್ ಮನಸ್ಸು ಶಾಂತದ ಒಂಜಿ ನೆಮ್ಮದಿ ಬರ್ ನೆಮ್ಮದಿ ತಿಕ್ಕು. ತೋಲಿ ನಿಮ್ಮೆಟ್ ಸೈಕಲ್ ಟ್ರ್ಯಾಕ್ ಉಂಡು, ನಿಮ್ಮೆಟ್ ವಾಕಿಂಗ್ ಏರಿಯಾ. ನಿಕ್ಲೆ ವಾಕಿಂಗ್ ಮನ್ಪುಡು ಮೂಲು. ಮೂಲು ಸೈಕಲ್ ಬಿಡೋಡು. ಅಲ್ಪ ಬೋಟ್ ಸೈಕಲ್ ಉಂಡು. ಒಬ್ಬ ಕರೀಂ ಪಂದ್ ಒಂಜಿ ಆಪ್ ಉಂಡು. ಐತ ನಿಕ್ಲೆಗ್ ಸೈಕಲ್ ಬುಕ್ ಮಂತದ್ದು 1 ಅವರ್ ಅತ್ತಂಡ 2 ಅವರ್ ಏರು ಒಂಜಿ ಡೇದ ಪಾಸ್ ಉಂಡು. ಬುಕ್ ರೈಡ್ ಮನ್ಪೊಲಿ, ಖುಷಿ ಆಪುಂಡು ಸೈಕ್ಲಿಂಗ್ ಮನ್ಪರ. Guys, one more thing. ನಿಕ್ಲೆ road vehicle drive ಮನ್ಪುನಾಗ ಮೂಲು particular road particular speed limit ಉಂಡು. ಆ particular speed limit maintain ಮನ್ಪು. ಆ ಮೇಂಟೈನ್ ಮಂತೇಜಿಂದ ರೋಡ್ ಬಂದು ಜಿಬ್ಬ ಗುಜ್ಜು ಹೋಗಿನಿ ಮಾಸೋಗಿ ಅದು. We should maintain the speed limit of the vehicle on the road. Guys, I reached the destination. ಎನ್ನ ಒಂಜಿ ಫೇವರೇಟ್ ಪ್ಲೇಸ್ ಮನೋಲಿ. ವ್ಯೂ ತೂನಗ ಏತ್ ಖುಷಿ ಆಪುಂಡು ಪಂಡ ಒಂಜಿ ಮನಸ್ಸು ನೆಮ್ಮದಿ ಆಪುಂಡು. ಸೊ ತೂಲೆ. ಈ ಮಂತ್ ಸ್ಪೆಷಲ್ ದಾದ ಪಂಡ ಒಂಜಿ 30 days Ramadan month mainly working hour ಕಮ್ಮಿ ಉಪ್ಪುಂಡು. ಅವು ಒಂದು ಶಾಪಿಂಗ್ ನಿಕ್ಲೆ ಪೋಂಡ ರಮದಾನ್ ಆಫರ್ ಉಪ್ಪುಂಡು, ಮಸ್ತ್ ಡಿಸ್ಕೌಂಟ್ ಮಾತ ಉಪ್ಪುಂಡು. ಅಂಚನೆ ಎಂಕ್ಲೆಗ್ ಎಂಕ್ಲೆಗ್ ಖುಷಿ ಪಂಡ ಎಂಕ್ಲೆಗ್ ಮಾರ್ನಿಂಗ್ 8 ಟು 6 ಮುಟ್ಟ ವರ್ಕ್ ಮನ್ಪುನ ಒಂಜಿ working hour cut ಮಂತದ್ದು ಬೇಗ ಹೋಗ್ಲಿಕ್ಕೆ ಒಂಜಿ ಅವಕಾಶ ಕೊರ್ಪೇರು ತಿಕ್ಕೊಂಡು ಅಂತೆ ಮೈಂಡ್ ಫ್ರೀ ಉಪ್ಪುಂಡು. ಬಟ್ ಎಂಕ್ಲು ದಿನಟ್ಟು ಮಸ್ತ್ ಕಂಟ್ರಿ ತಿರ್ಗೊಂದಿಲ್ಲ ಮುಲ್ಪ. Even one day even more than 5-6 country ತಿರ್ಗೊಂದಿಲ್ಲ. England ಆವಡ್, Spain ಆವಡ್, ಬೊಕ್ಕ ಚೈನಾ ಆವಡ್, ಪೋಪನ್ ಬರ್ಪುನ್ ಪೋಪನ್ ಬರ್ಪುನ್ without visa. Without visa ಎಂಕುಲು ಪೋದು ಬರೋದಿಲ್ಲ. ಪಾಸ್ಪೋರ್ಟ್ ಲ ಬೊಡ್ಚಿ. ಸಾರಿ, ಜಸ್ಟ್ ಕಿಡ್ಡಿಂಗ್. ದಾಯೆಪಂಡ ಮುಲ್ಪದ ಪ್ಲೇಸ್ ಯಾನ್ ಉಪ್ಪುನ ಪ್ಲೇಸ್ ತಪ್ಪುದರ್ ದಾದ ಗೊತ್ತುಂಡೆ? ಇಂಟರ್ನ್ಯಾಷನಲ್ ಸಿಟಿ ಬಂದ್. ಆ ಇಂಟರ್ನ್ಯಾಷನಲ್ ಥೀಮ್ ದಾದ ಗೊತ್ತುಂಡೆ. ಒಂಜಿ ಒಂಜಿ ಕಂಟ್ರಿದ ಪುದರ್ ಪಾಡ್ದೆ ಒಂಜಿ ಒಂಜಿ ಬಿಲ್ಡಿಂಗ್. ಒಂಜಿ ಬಿಲ್ಡಿಂಗ್ ಚೈನಾ ಬಂದಿತ್ತು. ಚೈನಾನ ಡಿವೈಡ್ ಬಂದದ್ದು China A, China B, China C, ಅಂಚನೆ ಸ್ಪೇನ್ 1, ಸ್ಪೇನ್ 2, ಸ್ಪೇನ್ 3, ಮಸ್ತ್ ಪುದರ್ಡ್. ಐನ್ ಇಂಜ ಮಂತಾರೆ ಪುದರ್ ಪುದರ್ ದೀತೆರ್ ಅದೇ ಮಸ್ತ್ ಪುದರ್ ದೀತೆರ್ ಅಂಚೆನೆ. ಸೊ ವಿದೌಟ್ ವೀಸಾ ಇಂಕ್ಲಿಗೆ ಪೋದು ಬರೋಲಿ. ಅಂಚೆನೆ ಮುಲ್ತ ಒಂಜಿ ಏರಿಯಾ ಪಾರ್ಕಿಂಗ್ ವಿಷಯ ಒಂಚೂರು ಪ್ರಾಬ್ಲಮ್ ಆತಂದೆ ಬೊಕ್ಕ ದಾದ ನಿಕ್ಲೆಗ್. ಏರು ದುಬೈಗ್ ಬರ್ಪೆರ, ವಿಸಿಟಿಂಗ್ ವೀಸಾ ಬರ್ಪೆರ ಅತ್ತನ ಮುಲ್ತ ಏರ್ ಬರ್ಪೆರ, ದಾದ ತೊಂದರೆ ಇಜ್ಜಿ ನಿಕ್ಲೆಗ್. ಬೋಡ್ತನ ಐಟಮ್, ಗ್ರೋಸರಿ ಗೀಸರಿ ಮಾತ ಉಂಡು. ఒక ರಡ್ಡ್ ಸೂಪರ್ ಮಾರ್ಕೆಟ್ ಮಲ್ಲ ನೆಸ್ಟೋ ಅಂಡ್ ಲೂಲು ಸೂಪರ್ ಮಾರ್ಕೆಟ್ ಲ ಉಂಡು. So there is no problem in International City. Entertainment ಲ ಉಂಡು ನಿಕ್ಲೆಗ್. ಡ್ರ್ಯಾಗನ್ ಗೊತ್ತು, ಅಲ್ಪ ಶಟಲ್ ಬ್ಯಾಡ್ಮಿಂಟನ್ ಎಲ್ಲ ಗೊಬ್ಬೊಲಿ. ಬೊಕ್ಕ ನಿಕ್ಲೆ ಪರ್ಚೇಸಿಂಗ್ ಎಲೆಕ್ಟ್ರಾನಿಕ್ ಐಟಮ್ ಮಸ್ತ್ ಚೀಪ್ ತಿಕ್ಕುಂಡು. So anyone can come, they can enjoy in International City. Okay, ಕೇಂದ್ರತೆ ತೂಲೆ, ರಬ್ಬಸ ತೂಲೆ, ರಬ್ಬಸ ಗಾಡಿ ಹೋಗೋಣ. ನಾರ್ಮಲ್ ಆದ ಎಂಕ್ಲೆ ಬೀಟೆ ಮಂಪರೆ ಬಾರಿ ಬಂಗೋಣ ಮುಲ್ಪ. ಡೈಲಿ ರುಟೀನ್ ಮಂಪೆಲ್ಲ ಆಪಿ ಜಪ ನಿಂಗೆ ಲಕ್ಕು ಐನೂರಿಗೆ ಲಕ್ಕ ಕೊಡ್ ಎಮ್ಮರಿಗೆ ಬರ್ತೀನಿ ಪತ್ತು ಜಪ್ಪು ಅವೇ. ಅಂಡ್ ಒಂಜಿ ವೀಕೆಂಡ್ ಒಂಜಿ ವ್ಲಾಗ್ ಮಂಪುಡಂಡಲ್ಲ, ಲೈಕ್ ಒಂಜಿ ನಿಕ್ಲು ದಾದ ನಿಕ್ಲು ಕಮೆಂಟ್ ಸೆಕ್ಷನ್ ಪಂಡರ ಇಂದು ವ್ಲಾಗ್ ಮಂಪ್ಲೆ ತೂ ಓಡ್ ಬಂದಿತ್ತು, I am ready to do that. So ಎನ್ನ ಹೊಸ ಇಲ್ಲ ಬೈದ ಇನ್ಸ್ಟಾ 360 ರೀಸೆಂಟ್ ಗುಟ್ಟಾಯ್ತು ತೂಲೆ ಅಜರ್ಬೈಜಾನ್ ಹೋತಿನ ಕ್ಲಾರಿಟಿ ಲೈಟ್ ಮಾತಾಡ್ತು. ಎಡಿಟಿಂಗ್ ಕೊಂಚ ಬಂಗ ಉಂಡು. ಮೊಬೈಲ್ ಬಂಗ ಆಪುಂಡು. ಎಸ್, ಈ ವ್ಲಾಗ್ ಮೊತ್ತ ಎಂಡ್ ಮನ್ನಲ್ಲ ತೂಯರ್. ಈ ರಾಷ್ಟ್ರದ ಒಂಜಿ ವ್ಯೂ ಎತ್ತಿ ತೋಜಿ ಒಂದು ರೋಡ್. ಓಕೆ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ. Until then, see you, bye bye. ಅಲ್ಲಿ ತಿಕ್ಕ, ಅಲ್ಲಿ ತಿಕ್ಕ ವ್ಲಾಗ್. See you, bye bye.